ಮಾತೆರೆಗ್ಲ ಸೊಲ್ಮೆಲು ಯಾನ ನಿಕ್ಲೆನ ಮೋಕೆದ ಪ್ರಿಯಾಂಕ ಸಂತೋಷ್ ನನೊಂಜಿ ಮಿನಿ ವ್ಲಾಗ್ ದೊಟ್ಟುಗು ಯಾನ ನಿಕ್ಲೆನ ದುಂಬೆತ ಬೈದೆ ಇನಿ ಯಾನ ನಿಕ್ಲೆನೆಲೆ ತುಂದು ಬೈದೆ ಶ್ರೀ ಭಗವತಿ ದೇವಸ್ಥಾನ ಸಸೆಯಿತ್ಲು ಮುಲ್ಪ ಮಾರ್ಚ್ 4 2026 ಮಾರ್ಚ್ 2 2026 ಮುಟ್ಟ ನಡಪೆರುಗುಪ್ಪು ನಂಚಿತ್ತಿನ ಬ್ರಹ್ಮಕಲಶೋತ್ಸವದ ಪ್ರಯುಕ್ತ ಸನ್ನಿಧಾನುಡು ಪ್ರತಿನಿತ್ಯ ಕರಸೇವೆ ನಡತೊಂದುಂಡು ಆ ಮುಖೇನ ಎಂಕುಲು ಪಂಡ ಶ್ರೀ ಭಗವತಿ ತೀಯ ಸಮಾಜ ಉದ್ಯಾವರ ಘಟಕದಗಲು ಜನವರಿ 25 2026 ಐತಾರದಾನಿ ಮಾತೆರ್ಲ ಒಟ್ಟಾದ ಕರಸೇವೆಗೆಂದು ಬೈದ ಸುರುಕು ಅಪ್ಪೆ ಭಗವತಿನ ಆಶೀರ್ವಾದನ ಪಡೆಯೊಂದು ಕರಸೇವೆದಂಚಿ ಪಿದಡಿಯ ಎಂಕುಲು ಬೇರೆ ಕೈಮಾಟ ಮುಗಿದು ಬಂದಾಗ ಕಲೆಯಿಂದ ಹೆಚ್ಚಿರು ಇದಕ್ಕೆ ಪಂಡ ಮಧ್ಯಾಹ್ನದ ಒಣಸದ ವ್ಯವಸ್ಥೆ ನಮ್ಮ ದೇವಸ್ಥಾನಡು ಭಗವತಿ ದೇವಸ್ಥಾನಡು ಅಂಚ ಒಣಸದ ಅಟಿಲಿಗೆ ತರಕಾರಿ ಪೂರ 3 ಇತ್ತಿಗೆ ಅಂಚೆಲ್ಲ ಎತ್ತೇರು ಅಂಚೆ ತೇಕಲ್ ಮನೋಲಿ ಮೂರೊಂದಿಲ್ಲ ತುಲೆ ಎನ್ನ ಒಂಜಿ ಒಡೆ ಮುಟ್ಟ ಕೋಇನ್ಸಿಡೆಂಟ್ ಪನ್ನಡ ಯಾನ್ ವಾಗ್ ಮಲ್ಪುಲ್ಲ ಕುಕ್ಕಿಂಗ್ ಇದ್ದಾನೆ ಆಡ ಇತ್ತೆ ಮೂಲ ದೇವಸ್ಥಾನ ಕೈ ಮುಗಿದು ಬಂದಾಗ ಏನಾದ್ರು ನೆತ್ತಿಲ್ಲ ಅಡ್ಡಾಕಿ ಆಗಲು ಅವತ್ತಲ್ಲ ಯಾವ ಪೂರ ಕನೆಕ್ಷನ್ ಅದು ಬಂದ್ಪನಮ್ಮ ಎಂಕುಲು ತರಕಾರಿ ಮೂರೊಂದು ತಿಲಕ್ಕನೆ ಪಿದೈ ಮಸ್ತ್ ತರತ ಬೇಲೆ ಅವನಿತ್ತಡು ತೂಲಿ ಕಲ್ಲನ್ನು ದರ್ಪುನ ಆವಡು ಆ ಕಲ್ಲು ದರ್ತಿನ ಕಲ್ಲನ್ನು ಕೂಡ ಜೆಸಿಬಿಗೆ ಜಿಂಜಾದು ಅವೇನು ಒಂಜಿ ಕಡೆಟಿರ್ದು ಕುಡೊಂಜಿ ಕಡೆಕ್ ಸಾಗ ಹೊಂದಿತ್ತೇರು ಅಂಚೆನೆ ಗಾರೆ ಕೆಲಸ ಹೊಂದಿತ್ತಂಡು ಆಡ್ಬಕ್ಕ ಪೊಯ್ಯನ್ ಪುರ ಒಂಜಿ ಗೋಣಿಗೆ ಪುರ ಜಿಂಜ ಹೊಂದಿತ್ತೇರು ನಿಖಲ್ ತೂಲಿ ಈ ಒಂಜಿ ಈ ದೃಶ್ಯೋಡು ಯಾನು ದುಂಬುದ ಒಂಜಿ ಭಗವತಿ ದೇವಸ್ಥಾನದ ವಿಡಿಯೋ ಪಾಡ್ದಿತ್ತೆ ಐಟು ಸುಮಾರ ಬೇಲೆ ಬಾಕಿ ಇತ್ತಂಡು ಆಂಡ ಇತ್ತೆ ಒಂಜಾತು ಬೇಲೆಯಲ್ಲಿ ಕಂಪ್ಲೀಟ್ ಅವನ್ ಬೈದುಂಡು ನನ್ನಲ್ಲ ಒಂಜಾತು ಬೇಲೆಯಲ್ಲಿ ಬಾಕಿ ಉಂಡು ಆತ್ ಪೊರ್ತವನಾಗ 10 ಗಂಟೆ ಅಂಡು 10 ಗಂಟೆಗೆ ಎಂಗಲೆಗ್ ಸನ್ನಿಧಾನದ ಕುಲು ಕಡ್ಲೆ ಬಜ್ಜಿಲು ಬೊಕ ಚಾತ ಒಂಜಿ ವ್ಯವಸ್ಥೆ ಮಲ್ತಿತ್ತೇರು ಭಾರಿ ರುಚಿ ಇತ್ತೇನು ಕಡ್ಲೆ ಬಜ್ಜಿಲು ದುಂಬುದ ಕಾಲದಾಗನ ಚಾತ ತೆನಸ್ ಕಡ್ಲೆ ಬಜ್ಜಿಲು ಪಂಡ ತಪ್ಪ ಒಂದು ಕಡ್ಲೆ ಬಜ್ಜಿಲು ಚಾನು ಪರೊಂದು ಎಂಕಲ್ ಕುಡ ಬೇಲೆ ಮಲ್ಪೆರೆಗ್ ಪಿದಡಿಯ ತುಲೆ ಮುಲ್ಪ ಪೂರ ಜೋರುಡೆ ಬೇಲೆ ಅವನುಂಡು ಮಾತಕುಲ್ಲ ಒಂಜಿ ಹುಮ್ಮಸ್ಡು ಬೇಲೆ ಮಲ್ತೊಂದುಲ್ಲೇರು ಒಂದು ಬೋಡಾಯಿ ನಾವು ಸಮಾಜಗು ಎಂಕಲೆಗ್ ಒಟ್ಟುಗು ಮೂಜಿ ಕಂಡದ ಒಂಜಿ ಜವಾಬ್ದಾರಿ ಕೊರ್ದಿತ್ತೇರು ಕಂಡವನು ಸ್ವಚ್ಛ ಮಲ್ತದ ಐಕ್ ತೂಕೊರ್ಪಿನ ಒಂಜಿ ಜವಾಬ್ದಾರಿ ಕೊರ್ದಿತ್ತೇರು ಆತ್ ಪೊರ್ತವನಾಗ ಮಧ್ಯಾಹ್ನದ ಒಣಸದ ಪೊರ್ತು ಒಣಸ್ಗ್ ಮನೊಲಿ ಕಡ್ಲೆ ಬೊಲಂತರಿ ನುಪ್ಪು ಟೊಮೆಟೊ ಸಾರು ಇತ್ತಂಡು ಭಾರಿ ರುಚಿಯಾಯಿನ ಒಣಸು ಅಂಚೆನೆ ಬೆಂಜನಲ ಇತ್ತಂಡು ಎಂಕನ ಸಂಘದಕ್ಕುಲು ಮಾತ ಆ ಒಂಜಿ ಮಧ್ಯಾಹ್ನ ದೊಂಬುಗು ಬೇಲೆ ಮಲ್ತದು ಬಂಜಿಗೊಂಜಿ ಪೊರ್ತುದ ನುಪ್ಪು ಬೂರ್ನಾಗ ಐಟ್ ಸಿಕ್ಕು ನಂಚಿತ್ತಿನ ಖುಷಿಯೇ ಬೇತೆ ಮಾತೆರ್ಲ ಖುಷಿ ಇಟ್ಟು ಒಣಸನು ಮಲ್ತದು ಕುಡ ಬೇಲೆ ಮಲ್ಪೆರೆಗ್ ಪಿದಡಿ ಎಂಕುಲು ತೂಲೆ ಅಕಲ್ ಆತ ಬೇಲೆ ಮಲ್ತೆಡಲ ಅಕಲ್ನ ಮೋನಿಡು ಒಂಜಿ ಸಾಕು ಪನ್ಪಿನ ಇಜ್ಜಿ ಉಂದಕ್ಕೆ ಮಾತ ಕಾರಣ ನಮ್ಮ ಅಪ್ಪೆ ಭಗವತಿನ ಆಶೀರ್ವಾದ ಪಂಡ ತಪ್ಪ ಒಂದು ನನ್ನ ಉಂದೇ ಬರ್ಪಿನ ಫೆಬ್ರವರಿ 15 2026 ಸಾಮೂಹಿಕವಾದ ಕರಸೇವೆಗೆ ನಡಪೆರುಗೊಂಡು ಅಂಚೆನೆ ಮಾರ್ಚ್ 4 ಮಾರ್ಚ್ 2 ಮುಟ್ಟ ನಡಪೆರುಪ್ಪು ನಂಚಿತ್ತಿನ ಬ್ರಹ್ಮಕಲಶೋತ್ಸವಗಳ ಮಾತೆರ್ಲ ಬಲೆ ಎಂದು ಪನ್ನೊಂದು ಎನ್ನ ಮಿನಿ ವ್ಲಾಗ್ನು ಇಡೆಗೆಂಡ್ ಮತ್ತೊಂದುಲೆ ಬಾಯ್ ಬಾಯ್.